ಉಂದೊಂಜಿ ಮನೆ ಮದ್ದು ಪನ್ಪೆ ಯಾನ್ ಉಂದು ಕತ್ತಿ ತಾಗಿನೈಕ್ ಬೊಕ ಎಂಚಿನಲ ಗಾಯ ಇತ್ತುಂಡ ರಪ್ಪ ಗುಣ ಆಪುಂಡು ಉಂದೊಂಜಿ ಒಂಜಿ ವಾರದ ಗುಣ ಆಪುಂಡು ಉಂದು ಉಂದು ಇಂಚ ಇಪ್ಪುನು ಇರೆ ತೋಜುಂಡೆ ಉಂದು ಇಂಚ ಇಪ್ಪುನು ಇರೆ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲವ ಲೈಕ್ ಕೊರ್ದು ಶೇರ್ ಮನ್ಪುಲೆ ಮಾತೆರ್ಗ್ಲ ಶೇರ್ ಮಂತರ್ನ ಹೆಚ್ಚ ಹೆಚ್ಚ ಎಂಕ್ಲೆ ವೀಡಿಯೋ ಮನ್ಪರ ಖುಷಿ ಆಪುಂಡು ಇಂಚ ಇಪ್ಪುಂಡು ಕಲರ್ ಗುದ್ದುದೈಲಕ ಇಂಚ ಪೇಸ್ಟ್ ತಯಾರ್ ಮನ್ಪೊಡವೆ ಇಂಚ ಪೇಸ್ಟ್ ತಯಾರ್ ಮಲ್ತುದು ಒಲ್ಪ ಗಾಯ ಉಂಡು ಅಲ್ಪ ದೀದ್ ಬ್ಯಾಂಡೇಜ್ ಪಾಡೊಡು ಒಂಜಿ ವಾರಡೆ ಕಂಪ್ಲೀಟ್ ಆದ್ ಗುಣ ಆಪುಂಡು ಉಂದು ಎಂಕುಲ ಗುಣ ಆತುಂಡು ಕತ್ತಿ ತಾಗಿನೈಕ್ ಅಂಚಾದ್ ಇಪ್ಪುನಗ ಯಾನ್ ಉಂದು ಗಿಡ ಕೊನತ್ ನಡ್ತಲ್ ಇಂಚ ಇಪ್ಪುನು ಇರೆ ತೋಜುಂಡೆ ಇಂಚ ಇಂಚ ಬರೊಡು ಇರೆ ಶೋಕು ದೆಕ್ಕುದು ಪೇಸ್ಟ್ ರೀತಿ ಮಂತುಂಡ ಇಂಚ ಗಂಟೆ 11 ಗಂಟೆ ಆಂಡ್.